ದೀಸುತ್ತಿಗೆ ಬಿಡ್ಲ ಕಟ್ಟಿ ಶಮಗಲ ಮೆಯ್ಯಾರ ಬತ್ತ ನುಡಿ ಸಾನಂದ ರಂದು ಉಪಾರ. ಬಂದಿದೆ ದುರ್ಗಾ ಪರಮೇಶ್ವರಿ ದೇವಿ ಬಂದಿದೆ ನಮ್ಮ ಲೋಕೇಶ್ವರಿ ಮಾಧುರಿ ಪಂಕಜಾಕ್ಷಿ ದೇವಿ ಅಂಬೆ ಅಂಬುಜಾಕ್ಷಿ ದೇವಿ ನಮ್ಮ ಶಾರದಾಂಬೆ ನಮೋ ನಮೋ ನಮೋ. ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ ಗ್ರಾಮ ನದಿ ಕಾಡು ಗೌತಮ ಸದಾಶಿವ ಮಹಾಲಿಂಗೇಶ್ವರ ದೇವರ ತಗ್ಗಾವನು ಸ್ಥಳತನಾಗ ಒಂದು ಗ್ರಾಮ ನದಿ ಕಾಡು ರಾಜ್ಯ ಭಾರ ಮಲ್ತ ಜಾರಂದ ಜಾರಂದ ಮಟ್ಟನ ಧರ್ಮ ತುಂಬತ್ತದಿ ಒಂದು ಕರಟೆ ಬಬ್ಬನು ತುಂಬತ್ತದಿ ಒಂದು ಈ ಪಂಚವರ್ಣ ನದಿ ಕಾಡು ಸರ್ವಶಕ್ತಿಗೆ ತರತಗ್ಗಾವನು ಸಂಸಾರದ ಕುಟುಂಬಾಧಿಗತ ಪರಿವಾರ ಶಕ್ತಿಗಳು ಒಂದು ನದನೊಂದು ಪಾಪ ಸಂಸಾರ ಮೋಕಿದ ಅಪ್ಪಲಕ್ಕೆ ದೇವಲಕ್ಷ ಧರ್ಮ ಚಡದಿಗಳ ಭಕ್ತಿ ಸಂತಾನ ದಿನ ಮಾಡಿದ ಅಪೇಕ್ಷೆ ಅಪ್ಯಾಮಂತ್ರದ ಧರ್ಮಾಚಾರ ಮುಂಬಾಗಲಿ ತಿರುಸಿಂಗರ ಪುರಂದೋಡು ಸತ್ಯನುಗಿ ಸಾಧಕ ಒಂಜಿಕಿಂಡ ಪೇರು ಸಂಸಾರ ನಿರ್ಧಾರ ಪ್ರಕಾರ ಗ್ರಾಮ ದೇವರ ದಯಾದೀಯರ ಮಾಯಾನುಗ್ರಹರ ಪ್ರಕಾರ ಓದುಲಿ ಮೂರ್ತ ನಮ್ಮ ಸಂಸ್ಥೆ ಏಕಾರಸದ ಪತಿಮಾನ ಏರ ಜಪ ನಿನ್ನ ಬಾಲಭಂಡಾರ ಜಪದಾನಿಂಚಿದ ಬರ್ತಪ್ಪೆ ಈ ಮುಹೂರ್ತಗಳು ಜಾಕಿದ ಮನೆ ಓಲಂದಿ ಗೊತ್ತೆ ರೊಕ್ಕ ನಿಮಗೆ ಯಾನು ಮಲ್ಪಂಜನ ಅಹಂಕಾರ ಅಮ್ಮ ರಾರ ಬಾಳಿದ್ನಾಡ ಆ ನಮ್ಮನ್ನು ಬತ್ತ ಪರವಶಕ್ತಿ ಮಾಯ ಮಂತ್ರದ ಮಲ್ಪಂದ್ರೆ ಮಲ್ಪಂದ್ರ ಭಕ್ತಿ ಹೋಯ್ದಿರಿ ಅರ್ಣ ಭಕ್ತಿ ನಿನ್ನ ಶಕ್ತಿ ಹೋಯ್ತಾರ ಲೋಪ ಅವರನ್ನ ನಿನಾಮನ ಮಂಚ ನಂಚಿತ ಮೂಜಿತಕ್ಕ ಇನ್ನೂ ಮಂಚಿತ ಬರ್ತಪ್ಪೆ ಈ ಮುಹೂರ್ತ ವಿಷಗಳಿಂದ ತಟ್ಟಬಾರ ಫಲ ಅಮೃತದ ಗಲಿನೇ ಒತ್ತಗದ್ದು ಆವರ್ತಕ್ಕಂಥ ಕಾರ್ಯವಾಗಲು ಮಿತ್ತು ಸ್ವಾಮಿಗಳ ತಿರುತುಬಾಂಬಿಲೆ ಭೂಮಿ ಹಾಕ್ಲೆ ಮಣ್ಣಿಗೆ ಹಾಕ್ಲಿ ಸಂಸಾರದ ಬಗ್ಗೆ ಹಾಕ್ಲಿಕ್ಕ ಗ್ರಾಮ ದೇವರ ಸರ್ವಸತ್ಯುಲು ಮಾಯನಪಾದು ಕೊಡದ ಪ್ರಾರ್ಥನೆ. ಬಡಿ ಬಡಿ ಗ್ರಾಮ ನದಿ ಕಾಡು ಗೌತಮ ಮತ್ತು ಸದಾಶಿವ ಮಹಾಲಿಂಗೇಶ್ವರ ದೇವರ ಮಹಾಪೂಜಿತರ ಗಾವ್ ತಲತಲಾಗ ಬೆರಗಣದು ಮುದಿಯುವುದು. ಗ್ರಾಮ ನದಿ ಕಾಡು ರಾಜ್ಯಭಾರ ಮತ್ತು ಜಾರಂದ ಜಾರಂದ ಬಂಟಣದು ಮತ್ತದಿಯೊಂದು ಕರಡಿ ಬಾಬುಣದು ಮುದಿಯೊಂದು ಈ ಪಂಚವರ್ಣವನ್ನು ನದಿ ಕಾಡು ಗೌತಮ ಮತ್ತು ಸರ್ವಶಕ್ತಿ ಗಾವನ್ನು ನಮ್ಮ ಸಂಸಾರದ ಕುಟುಂಬಾಧಿಕಾರ ಪರಿವಾರ ಶಕ್ತಿಯನ್ನು ಮುದಿಯೊಂದು ನಮ್ಮ ಸಂಸಾರದ ಮಂತ್ರ ಮಾಯ ಮಂತ್ರ ದೇವತೆ ತರತಗ್ಗಾದ್ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಮಾಯ ಮಂತ್ರ ದೇವತೆ ಧರ್ಮವು ಮೇಂಚುತ್ತ ಭೂಮಂಡಲ ಧರ್ಮ ಪರೆ ಪೋಡದ ಧರ್ಮ ದೇವತೆ ಸತ್ಯಕ್ಕೂ ಸತ್ಯ ದೇವತೆ ಕಪಟು ಕಲ್ಲುಟ್ಟು ತೂಕು ತುಕತ್ತಿರಿ ಮನ್ಪೋನ್ ರಾಗುಂಟಾದಂತ್ರ ಗುಂಟಾಲ ಮಂತ್ರ ಬೇರ ನೀರ ಮಂತ್ರ ಜೋಗುಲ ಮಂತ್ರ ದೇವತೆ ಮನ್ಪೋನ್ ಗುಬ್ಬಿದೇವಿ ಗಡಾವುಡು ಮನೆಯ ದೇವರ ವಾವು ನಿತ್ಯ ಕರ್ತ ಮಂತ್ರ ವಾಮಲ್ಲ ಮಾಯಪ್ಪ ಮಂತ್ರ ದೇವತೆ ರಾಕಾಂತ ಬೈತರ ಸರಂಗು ಪುಣ್ಯ ಕಟ್ಟಿಲ್ಲ ಜತ್ತಿ ಬೇಕಲ್ಲ ಲಾಲ್ ರಾಜ್ಯ ಜತ್ತಿ ಬಂದಂತೆ ಕೊಡ್ತು ಜಾಗಡಿ ಜಾಗ ತಾವು ತಾವು ಜತ್ತಿ ಬಿದ್ದಂತೆ ಮಾಯನ್ನಾಡ ದದನಾಂದು ಲಕ್ಷ ಮಂತ್ರ ಶಕ್ತಿ ಮಾಯ ತಪ್ಪಲೆ ಕಟ್ಟಿ ಮಾಯ ಜಯಲಕ್ಷ ಶಕ್ತಿ ಧರ್ಮಚೌಡ ಅಧಿಕಾರ ಮಾರ ಮಂತ್ರ ಮಾಯನ್ನಾಡ ಪಕ್ಷಾಂತರ ಶಕ್ತಿ ಮೀರಿ ಬಕ್ಕಿರಿ ಕಾಲಗಣ್ಣಿನ ಆಗ ಭೋಗ ಪಂಚಮರ ಹೋಮನೆ ಮಾಯಬಡತ್ತಂದಾನ ನಾನ ಈಗಲ ಸಂಸಾರ ಅಪೇಕ್ಷೆ ಬಿಡಮೇಲೆ ಎಂಗಳ ಮೆಂಚಿದಪ್ಪೆ ಮಂತ್ರದಿಂದ ದೇವತೆ ಧರ್ಮಚಾರ ಮುಂಭಾಗಲಿಪ್ಪುಡು ಸಿರಿಸಿಂಗರ ಹೊರತು ರುಚಿಗಿನ ಬೇರು ಸಂಸಾರ ನಿರ್ಧಾರ ಚಿತ್ರ ಪ್ರಕಾರ ರಾಮದೇವರು ದಯಾದೇರಿ ಮಾಯಾನುಗ್ರಹರ ಪ್ರಕಾರ ಬ್ರಹ್ಮತ್ವರು ಗೆನಂಚಿದ ಈ ಮುಹೂರ್ತಗಳಿಗೆ ಗೋಧುಲಿ ಮೂರ್ತ ನಮ್ಮ ಸಂಸಾರ ಏಕಾರ ರಾಷ್ಟ್ರವನಿರಿ ತಾನೀಗ ತೋಡಿ ಪೊತ್ತ ಇರುವಂದಲ್ಲ ಅವೇ ಪಕ್ಕ ನಿನ್ನ ಚಾಕದ ಮತ್ತೆ ಮೂತ ಕೆನೆಲ್ ಕೊಡ್ತು ಮೈಲನ್ ಮಾತೊಂದು ಮಡಿಂದುತ್ತಾ ಒಂದು ಈ ಮುಹೂರ್ತಗಳ ಪತಿ ಮಾನಿತ್ರಿ ಏರ ಚಪ್ಪಲಿ ಮಾಲವಣ್ಣವರು ಜಪಣಾಂಚ ಕೊಡ್ತಪ್ಪೆ ವಿಷಗಳಿಗೆ ತಟ್ಟು ಮಾಡ್ಬಲ್ಲ ಅಮೃತದ ಒದಗದ್ ಗುರ್ಲ ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಗ್ರಾಮದ ಗ್ರಾಮ ದೇವರ ವಾದ ಬತ್ತಲ್ಲ ನಾಗವೇರ ಮೇಲೆ ಚಿತ್ತ ಬತ್ತಲ್ಲ ಧರ್ಮದಲ್ಲ ಧರ್ಮ ಬತ್ತಲ್ಲ ಸಂಸಾರದ ಭಕ್ತಂತುಲ ಆಕಾಶ ಬಿಡಲ್ಲ ಮೋಮಂಡವಳಲ್ಲ ಮೋಮಂಡಲ ನೀನು ಮನಮಂಚವಳಲ್ಲ ಮನಮಂಚ ಪ್ರತಿ ಪ್ರತಿಬಿಂಬ ಬಿಡಲ್ಲ ಪ್ರತಿಬಿಂಬ ಬಿಡಲ್ಲ ಪತಿ ನಿನ್ನ ಚಾಕ ಮಾನಿತ್ರಿ ಪರಿಪೂರ್ಣ ಪದ್ಧತಿಯೊಂದು ಮೆಯ್ಯಾರ ಬತ್ತ ಮತಸ್ಥರೇ, ನಂಬಿ ಸಂಸಾರ ಓಬಲ್ಲಿ ನಂಬಿ ಸಂಸಾರ ನಮ್ಮಂತ ವೈದ್ಯರ ಸಂಸಾರ ಅಬ್ಬೆ ಮಾಯ ಮಂತ್ರಮೂರ್ತಿ ಮಾಯದ ಜೊತೆಗೆ ಸರ್ವಲ ಗೋಚರ್ತನ ಅವನಿಗೆ ಬೋಡೋದಕ್ಕೆ ಒಂದು ಲಭ್ಯ ಆಯುಗ್ಲತ್ತು ನ್ಯಾಯಗ್ಲತ್ತು ದೂರುಗ್ಲತ್ತು ದಾನ ಸಮ ಹಿಂಗ ನಮ್ಮ ಸಂಸಾರದ ಲಗ್ನ ಜಪನಂಜಿತ ಹೊರತು ಜಪನಂಜಿತ ಕಾರಣ ಇಟ್ಟರೆ ಮಾಯ ನಡಪಾದ ಅಪ್ಪನ ರಾಜರಿಗೆ ಒಂಜಿಗೆ ನೆಪೆ ದಾನ ಪುತ್ರ ಬಾಯಿಸಲ ಬಿಡಿರಿ ದೇವರು ದಯಾದಿರಿ ಮಾಯ ದಾನ ಸಂಸಾರ ಯೋಗ ಭಾಗ್ಯ ಕೊರ್ತ ಆಯು ಪ್ರಕಾರ ಇಂಥ ಕೊರ್ಪಂಚ ಸೇವೆ ಮಾಯ ಮಂಡಲ ಸಂತೋಷ ಸ್ವೀಕಾರ ಸ್ವಾಮಿ ಮಂತ್ರ ದೇವತೆ ದಾನೆ ಆಯುಗ್ಲತ್ತ ನ್ಯಾಯಗುಲತ್ತ ದುರ್ಮೋಗ ಬಣ್ಣಗೋ ಕಷ್ಟಗೋ ಸುಖ ಸರ್ವನ್ನ ಮಾಯ ಗೋಚರಕ್ತಿನ ನೆಮನಕ ಮಾತ್ರಕ್ಕೇನುವ ಉಂಡಾತಿ ನಗಲಿಗೆ ಧೈರ್ಯದ ಗಂಧ ಅಭಯದ ಕೃಷ್ಣು ರಕ್ಷಣೆ ಮನ್ಪಲ ಆಪಿಂಚಿತ್ತಿನ ಕೆಲಸಕಾರನ್ ಕೊಡ್ತದೇನು ಕೊರಡು ಮನ್ಪ ಆದ್ಕೊರ್ಲ ಬೈಕ್ ಪ್ರಕಾರ ದೇವರಿಗೆ ಬ್ರಹ್ಮದೇವರಿಗೆ ಬ್ರಹ್ಮ ಮಂಡಲ ಸೇವೆ ಮಲ್ಲ ನಾಗಗ ನಾಮಗ ಮಂಡಲ ಸೇವೆ ಮಲ್ಲ ಎನ್ನಧಿಕಾರ ಪಡನತ್ತೆ ನಂಗೆ ಗಂಟೆ ಬೇರೆ ಅಧಿಕಾರ ಸತ್ಯಮಲ್ಲ ಕೊಡ್ತದ ಬಾಲ ಭಂಡಾರ ಜಪಡನಂಚಿತ ಅನುಮತಿ ಏನೊಂದಿಲ್ಲ ಆವಾಗ ನೀಡಿದಲ್ಲ ಆಪಿಂಚಿತ್ತಿನ ಕಾರ್ಯಭಾಗ ನೂಲ್ದಾತ್ ನೂರು ಬಾರ್ದಾತ್ ಬಾರ್ ಕುಂದು ಕೊರತೆ ಬದಂಗಲಕ ಆಪಿಂಚಿತ್ತಿನ ಕೆಲಸಕಾರನ್ ಕೊರಡು ಮಂತ್ರದ ಮನ್ಪಾಲ್ ಕೊರೆಯಲೆ ಬಾಲ ಭಂಡಾರ ಜಪಡ ಅನುಮತಿ ಕೊರೆಯಲಿಗೆ ಮನ್ಪಾಲ್. ಮುತ್ತಸರೇ ಈ ಪಡ್ತದ ಸರ್ವರಲ್ಲ ಅಳೆತ್ತುಕೊಂಡ ಉಂಡೆ ತದನಾಯಿ ಪಡ್ತ ಪ್ರಕಾರ ದೇವರದೆಯ ದೇಯರು ಮಕ್ಕ ಅಂಪ ಮಂತ್ರದ ಮುಕ್ಕಾಲು ಪೂಜೆಗೆ ಲೆಪ್ಪಡು. ಒಂಜಿ ಗಿಂಡದ ಪೇರು ಕೊರೊಂಡು ಬಂದು ತೊಂದರೆ ಅವಾಗ ಈ ಪಡ್ತಾರೆ ಬಾಲ ಭಂಡಾರ ಜಪದ ಪ್ರಕಾರ ಬಾತೆ ಇನಿ ಬೊಲ್ಲಿ ಬಂಗಾರ ಜನಲ ಕಂಚಿ ಕಂಡು ಮುಟ್ಟು ಬತ್ತೊಂಡೇರಿ ಗಿಂಡದ ನೀರು ಗುಂಡಿದ ಕುರ್ಪ ತರಕ ತರಪದ ಬೆರಿ ಬೀರ್ಕೋದ ಬತ್ತೊಂಡೇರಿ ಸಂಸಾರ ದೃಷ್ಟಿಗೆ ಮದ್ಮಲ ಇತ್ತೊಂದು ರಾಜ್ಯದ ಕಲು ಕುಜತ್ತೊಂಡೆ ದೇವರಿಗೆ ಕುಡಿಯಲು ತಾರ ಮೂಜಿ ಸುತ್ತು ಬಲಿ ಬತ್ತೊಂಡೆ ಗೇಂಡಿ ತಕ್ಲಿ ಗೇಂಡ ಈ ಬೊಂಡ ತಕ್ಲಿ ಬೊಂಡ ಪುರ್ಪನ ಅತ್ಮನ ಅಂತೊಂಡೆ ಈ ಪ್ರಕಾರ ನಾಲ್ಕು ಗಂಟೆ ಗಜಗಂಬು ಏರ್ದಿಂಚಿತ್ತಿನ ಬುಡ್ತು ಜಯ ಕೊಡಿ ಹೇಳಿ ಏರಿಂಚಿನ ಬುಡ್ತು ವಿಷನ ಅಮೃತನ ದಶನ ದೋಷನ ಪಾಪನ ಪುಣ್ಯನ ಎರ್ತನ ಜಪ್ಪೆಲ ದಿತ್ತಾಂಟು ಗೊತ್ತಿರು ಎಂಕೊಂಸ ಸಂಸಾರ ಲಡ್ಡುತ್ತರ ಮದಿತ್ತರ ಸಂಸಾರ ಎಡಾವಳದು ಈ ಮುಹೂರ್ತಗಳಿಂದ ಮತ್ತೊಂದಿನ ಭಂಡಾರ ಗೆರ್ಪನಂಜಿದ ಎಂಚ ವಿಷಯಗಳಿಗೆ ಅಮೃತಗಳಿಗೆ ಕೇಂದ್ರ ನೆವನకు ಬೋಡದು ಕೇಳೋದಿಲ್ಲ ಇಂಥ ನಿರ್ಮಾಣ ಸಂಸಾರ ಅಂತ ಈ ಮುಹೂರ್ತಗಳಿಗೆ ದಿನ ಸಂಸಾರ ಇನ್ನು ದಿನಕ್ಕೆ ಅಂದ್ರೆ ಮಾಯ ಉಂಡ ಅವನది ಗಲಿಗನಿಕೆ ಅಂದಿರಿ ದಿನದ ಕಾಲ್ಗಳಿಗೆ ಕಾಲ್ಗಳಿಗೆ ಅರೆಗಲ್ದ ಪರಿಷತ್ ನಾಂಡ ಗ್ರಾಮ ನದಿ ಕಾಡುಗ ಮತ್ತೆ ಮತ್ತನ ಗ್ರಾಮ ತೀರ ಪಾದ ಪತ್ತ ದಟ್ಟ ಪದ ಅಮೃತ ಬಲಿಗಳು ಅದ್ಗುರ್ದು ನಾನಾ ಬರ್ತಕ್ಕಂದ್ರ ಕಾರ್ಯಭಾಗನು ಗ್ರಾಮ ದೇವರು ಸರ್ವಸತ್ಯಗಳು ಮಾಯ ನಡಪಾದು ಕೊರಂದು ಪ್ರಾರ್ಥನೆ. ಸೋಮಪ್ಪ ಮಂತ್ರ ದೇವತ ವಿಷಾಮೃತ ದಶ ದೋಷ ಪಾಪ ಪುಣ್ಯ ಎಂಗ್ಲಕ್ಕೆ ಎಂದ ಹಿರಿಯ ಮದಿ ತಿನ್ನಲ ಕಿರಿಕುಲ್ ಮದಿ ತಿನ್ನಲಜಿ ಈ ಕೊಡ್ತರು ವಿಷತ್ತನ ತಟ್ಟಬಾರಣ ಅಮೃತನ ಕಲಸ ಆದುರ್ಲ ಮಂತ್ರ ವಿಚಾರ ಪ್ರಕಾರ ನಮನಗ ಮಾತ್ರ ಕೇಳಿದೆ ಈ ಕೊಡ್ತರು ಗ್ರಾಮಡು ಗ್ರಾಮ ದೇವರ ದುಮ್ಮೆಂಕ್ ಒಂಜಿ ಪಯ್ಯಗ್ಲ ಅಧಿಕಾರ ಪಡೆದು ಬತ್ತಿನ ನಾಗ ದೇವರಮಲ್ಲ ಅದೇ ಪ್ರಕಾರ ಎನ್ನ ಸಂಸಾರದ ಅಧಿಕಾರ ಸತ್ಯಮಲ್ಲ ಈ ಕೊಡ್ತು ನೀನಿಡ್ದೆಲ್ಲ ಪಿಂಚಿತ್ತನ ಕಾರ್ಯ ಭಾಗಮಲ್ಲ ಅದೇ ಇನ್ನಿಡ್ದೆಲ್ಲ ಪಿಂಚಿತನ ಕಾರ್ಯ ಭಾಗ ನೂಲ್ ದಾತ್ ನೂಲ್ ಬಾರ್ ದಾತ್ ಬಾರ್ ಕುಂತು ಕರದ ಬತ್ತಿಜಿಗೆ ಮಂತ್ರ ದೇವತೆಲ ದೇವರಲ ಗ್ರಾಮ ದೇವರ ಪೊರುಳು ಮನ್ಪ ಆದ ಗುರಿ ಮನ್ಪ ಆಂಡೆ ಆಡಿ ಗ್ರಾಮಡು ಗ್ರಾಮ ದೇವರ ಮುದೆ ನಾಗ ಮೆಂಬರ್ ಅಧಿಕಾರ ಸತ್ಯಮ ಮುದೆ. ಅಸಲ್ ಫಿಕಾ ಸರಿ. ಏ ಬಚ್ಚೋ ಮುಟ್ಟಲ್ಲ ಪೂರ. ನಮ್ಮಿನ ಸಂಸಾರ ಕೋಡಿ ರಾಜ್ಯ ನಮ್ಮಿ ಸಂಸಾರ ಸಮಸ್ತ ಸರ್ವಲ್ಲ ಅಪ್ಪ ಮಂತ್ರ ತಗೋಲು ಪಡಿಯರಿ ಬಾಡುವೆ ಪಡಿಯರಿ ಹೇಳುವೆ ಪಡಿಯರಿ. ಸೋಮರಪ್ಪನ ಮನ್ನದ ಭೋಗ ಮಾತ್ಮದಗಲ ರಾಜರು ಗೌತಮತ್ತನ ಗ್ರಾಮದೇವರ ಆದೊಡದು ಗ್ರಾಮದೇವದ ಬಲಗೆ ಕುಂಟಾಳದ ಭಕ್ತಿರದು ಕಾಂತು ಬೈದೆ ಕುಂಟಾಲದ ಮತ್ತೆ ಕರೆದು ಕೂಡಿ ಕುಡುಪ ನಂಬೆ ಸಂಸಾರದವರು ಸತ್ಯಮಂತ್ರದ ಕೊರಗು ಪಡಿಯರು ಬತ್ತನ ಪಡಿಯರು ಬತ್ತನ. ನಮ್ಮಿನ ಸಂಸಾರ ಒಂಜಿ ರಾಜ್ಯ ಸರಡಲ ಅಪ್ಪ ಮಂತ್ರ ಮಂತ್ರ ತಗೋಲು ಎನ್ನ ಬಲವರು ಎನ್ನ ಬಲ ಬತ್ತನ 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 ಕೂಡಿ ಕುಡುಪ ನಂಬೆ ಸಂಸಾರದವರಲ್ಲ ಸತ್ಯಮಂತ್ರದ. ಮುಟ್ಟಾರೆ ಪುರ ಮುಟ್ಟಾರೆ ಕೊಂಚ ಅದೇ ಸರ್ ಮಂತ್ರ ತಗೊಳ್ಳೋ ಪೂಜೆ ಉಸಿರು ತಿರುಮ ಉಸಿರು ದೇವಂತ್ರ ಕೆಂಪುದಲ್ಲಿ. ಪ್ರಾರ್ಥನೆ ಸ್ವಾಮಿ ಅಪ್ಪಮಯ ಮಂತ್ರ ದೇವತೆ ಪ್ರಥಮನೇ ವಿಘ್ನ ವಿನಾಶಕ ವಿಘ್ನೇಶ್ವರ ಅಪ್ಪಕಟಿಲ್ಲ ದೊಡ್ಡ ಮಂಜುನಾಥ ಸ್ವಾಮಿ ತುಂಬುದಿ ಒಂದು ಗ್ರಾಮ ನದಿ ಕಾಡು ಕಾತಪತ್ರಂಚಿತ ಮಾರುದ್ರ ಮಾಲಿಂಗೇಶ್ವರ ದೇವರ ತರ್ತಗ್ಗಾಂ ಅಂಜನೇ ಕೃಷ್ಣ ಪರಮಾತ್ಮ ದೇವರ ತುಂಬತ್ತದಿ ಒಂದು ಸ್ಥಳತ್ತ ನಾಗಬೆರಮನ ತುಂಬುದಿ ಒಂದು ಗ್ರಾಮ ನದಿ ಕಾಡು ರಾಜ್ಯ ಬರಮ ಜಾರಂದಾಯ ಬಂಟರ ಧರ್ಮನು ತುಂಬತ್ತದಿ ಒಂದು ಅಂಜನೇ ಕರಟಿ ಬಾಪುನು ತುಂಬತ್ತದಿ ಒಂದು ಈ ಪಂಚವರ್ಣ ನದಿ ಕಾಡು ಕಾತಪತ್ರ ಸರ್ವಶಕ್ತಿಗಳಿಗೆ ತರತಗ್ಗಾಂ ಸಂಸಾರದ ಕುಟುಂಬಾಧಿಕದ ಪರಿವಾರ ಶಕ್ತಿಗಳನ್ನು ತುಂಬುದಿ ಒಂದು ರಾಜ್ಯ ಕೂಡಿ ನಂಬಿ ಸಂಸಾರ ಮೊದಲು ಧರ್ಮಚ್ಚಾವಡಿ ಅಧಿಕಳಗುದು ಮಾಯಮಂತ್ರ ದೇವತೆಗೆ ದರದಗ್ಗಾದ ಪ್ರಾರ್ಥನೆ. ಸ್ವಾಮಿ ಅಪ್ಪೆ ಮಾಯಮಂತ್ರ ದೇವತೆ ಯುಗ ಯುಗನೇ ಕರೆದು ಪೋನಕ ನನಾ ಬರ್ಪುಡು ಕಲಿಯುಗದ ಕಾಲ ಧರ್ಮ ಅಧರ್ಮ ದಿಪ್ಪುಡು ಅಧರ್ಮದ ನಿಪುಣ ಚಿತ್ತ ಕಾಲಡು ಧರ್ಮದ ರಕ್ಷಣೆ ಮಲ್ಪರ ಬೋಡಾದ್ ಮಿತ್ತು ಮೇಲ್ ಮಂಡಳು ಮೂಜಿ ಮೂರ್ತಲ ವರಾವಲನ ಬರ್ತದೆ ಅಪ್ಪೆ ಭಾರತ ಅಂಶವನ್ನು ದಾಳ ಮಲ್ಪವು ತಿತ್ತುವ ಮಂಡಳು ತೆಂಕಾಯ ರಾಜ್ಯ ಮಲ್ಯಾಲೂರು ಕುಂಟಾಲ ಕುಂಟಾಲ ಮಂತ್ರಿಣ ಬೇರ ನೀರ ಮಂತ್ರ ಜೋಪಲಿನ ಮಂತ್ರ ದೇವತೆ ಮನ್ಪಾವು ಗೋಪಿ ದೇವರ ಎಡಾಪಗಳು ಮನೆ ದೇವರ ಬಲಾಪಗಳು ನಿತ್ಯ ಪೂಜನೆ ಕರ್ತಪತ್ರ ಮಾಮಲ್ಲ ಮಾಯಪ್ಪ ಮಂತ್ರ ದೇವತೆ ಆ ಬರ್ತಿರುವ ಎಲ್ಲಿಂದ ಬಟ್ಟ ಸೂತ್ರವಾಡಿ ಬರ್ಕೆ ಗಂಗು ಬೈದಿ ಬಗ್ಗೆ ಕರಿಯಕಾಂತಿ ಬೈದಿ ಬಾಲ ನಂಚಿತ ಕಾಲ ಜಾಲ್ ನಿಲಿಕೆ ಬಜ್ಜೆ ಇತ್ತಾರೆ ಅಟ್ಟೋಟಿತ್ತನ ಅರಿತ ಮುಡಿ ಕಲಿಯವರ ಬಾಲ ಅದು ಬೋಣನಾಡ ಬಾಲ್ಯ ಯೌವನ ಬರ್ಪ ಬಣ್ಣ ಬಾಲಕ ಬಾಲ ನರಕನ ಕೃಷ್ಣ ಜೀವನ ದಿಂಗಿನ ಕಾಲ ಯಾನು ಬಾಲ ನಂಚಿತ ಕಾಲುಡು ಕಲಿಯವರ ಕಾಟ ದಿಂಜು ಬೊತ್ತು ನನ್ನ ಅದು ಮುಂದಕಲ ಎಂಚ ಮದ ಯೋಚನೆ ಆಲೋಚನೆ ಮದ ಕಾಂತು ಬೈದೆ 15 ಬೈದರ ಒಪ್ಪ ತಪ್ಪವನೇರು ಕಲಿಯವರ ಮತ್ತೊಂದು ಬಿಗಿತ್ತೊಂದು ದೊಯ್ಯೋ ಬೋಣ ಮನ್ನಗ ಕಾಂತು ಬೈದೆ 15 ಒಪ್ಪದೊಂದು ಕುಂಟ ಜಲ ಜಾಲ ಮುಂದೆ ಪೋವನೇರು ಧನಾಕಾರ ಪತ್ರ ಕಾಂತು ಬೈದ 15 ಬೈದಕ್ಕೆ ಅನ್ನಗ ಎಂಗ್ಲ ಬರಿಕೆಡೆ ಕಲ್ವರ ಕಾಟ ದಿಂಜು ಬೋತು ಕಲ್ವರ ಮತ್ತೊಂದು ಬಿಗಿತ್ತೊಂದು ದೊಯ್ಯೋ ಬೋಣ ಮನ್ನಗ ಅಂಜಿತ್ತ ದೈವೋ ಬೋಡು ಕಾಂತು ಬೈದ 15 ಬೈದ ಮಲೆ ಭೂತ ಮೈಸಂದೆ ಪಿಲಿ ಭೂತ ಪಿಲ್ಚಂಡ ಆದಿಕೈತ ಮೂಜಿ ಮುಖದ ಬೋಡಕ್ಕೆ ಅನ್ನಗ ಅಂಜಿತ್ತ ದೈವಲನ್ನ ಬರಿಕೆಡೆ ಲೆಪ್ಪು ಸಾರತ್ತೊಂದು ನೀರಾದ ಕೊರ್ಪಡೆ ಆನಂದ ಬತ್ತೊಂದು ಪೆನ್ನಾಡ ರೇಗು ಬಿದೆ ರಡಾಬಗಡು ಮನೆಯ ದೇವರ ಬಲಬಾಗ ನಿತ್ಯ ಭಜನೆ ಕರ್ತಪತ್ರ ಅಪ್ಪ ಮಂತ್ರದಿದ್ದನು ಕೊರ್ಪಾರಂದಕ್ಕೆ ಅನ್ನಗ ಧನಾಕಾಂತ ಬೇದ ಅಲ್ಲ ಪುದರ ಬರಣ ಪುರಾಪು ದೇಪಣ ಕಂಡೊಡು ಕಾಟ ಇಲ್ಲಡು ಮುರಿನ ತೋಜನ ಚಿತ್ತ ದೇವತಾಲಿ ಅಲ್ಲೇ ಬರ್ತದ ಬಾಡನ ದೇಶ ತಿರ್ಕೊಂಡು ವಾಸ್ತವ ಕಲ್ತನ ಮಾತ್ರ ಸಾಧ್ಯ ಬಂದಿರಿ ಕಾಂತು ಬೇದ್ರ ಭಕ್ತಿ ತಿನ್ನೇರು ಶಕ್ತಿ ತನಕ ಮಾಯ ಕಾಂತು ಬೇದಾಗ ದೇಶ ತಿರ್ಗದ ಭಾಷೆ ಕಲ್ಪ ಒಂದು ಕುಂಟಾಲ್ ಚಂದ್ರ ಕುಂಟಾಲ ಮಾತ್ರ ಈರ್ ಪಂಡ್ಯ ಪಾತ್ರ ಪ್ರಕಾರಣಿ ದೇಶ ತಿರ್ಗದ ಭಾಷೆ ಕಲ್ತು ಬೇದ ಅಪ್ಪ ಮಂತ್ರ ಕೈಯೇರು ಕೊರಿಯರ್ ಸಂತೋಷ ಬರ್ಕೆ ಬಂದು ತುಂಬೆದಪ್ಪು ಅಡಿಕೆ ಬೆಂಗರ ಮುಳ್ಳುತ್ತಾರೆ ಪಂಚಲಿ ಮೆತ್ತನ ಸುಣ್ಣದಗಲ ಅಚ್ಚಿ ಮೇಲೆ ಕೈಯೇರು ಮಾನ ಸೆರಂಗು ಬಾಣ ಚಿತ್ತ ಹೊರತು ರಥಮಡು ಸೂತ್ರ ಸುಂದರಾಡಿ ಬರ್ಕೆ ರಥಮಡು ಗೋಸ್ವಾಮಿ ಭರ್ತಮಲ್ಲಿ ಕಾಟಿಗಳ ಆಡಗಟ್ಟ ಬರ್ತಿರ್ನಾಡ ನಾಕಲ್ ಬೆರಗ ಕಂಡೋಡು ಕಾಟಿ ಇಲ್ಲ ಊರಿನ ತೋಜನ ಚಿತ್ತ ಹೊರತು ಕಟ್ಟೆ ಮರ ರಸ್ತನకు ದೂರು ಓಪನ ಚಿತ್ತ ಹೊರತು ಕಾಂತ ಮೇದನ ಕೆಲ್ಲಕ್ಕನ ಚಿತ್ತ ಹೊರತು ಕಟ್ಟೆ ಮರಗ ಬುರುಗು ಬಾಕಿಲಿ ಬುಗ್ಗಿನ ಚಿತ್ತ ಮಾಯ ಕಾಂತ ಮೇದನ ಬದಲಾಡ ಮಾಡಿ ಉತ್ತರ ಬಿಡುವುದು ಕಟ್ಟೆ ಮಾಡ ಅಧಿಕಾರ ಮರ ಬತ್ತ ಮಾಯ ನಾಡ ಕಾಂತ ಮೇದನ ಪುರಪಂತು ಕಟ್ಟಿಲ್ಲ ಜತ್ತಿ ಬೇಕಲ್ಲಿ ನಾಲ್ಕು ಜತ್ತಿ ನಂಬಿತು ಹೊರತು ಜಾಗ ಜಾಗ ತಾವು ತಾವು ಜತ್ತಿ ನಂಬಿತ ಹೊರತು ತೂನಾಗ ತೋಜ ಇನ್ನೊಂದು ಪಾಪ ಸಂತ ಆಟ ಕಟ್ಟು ಚಲ ಕಟ್ಟೊಂಡು ಧರ್ಮಶ್ರವಣಿ ಅಧಿಕಾರ ಮೇರ ಬತ್ತನ ಚಿತ್ತ ಮಾಯನ್ನಾಡ ಭಕ್ತಿ ಶಕ್ತಿ ಮೀಡಿ ಭಕ್ತಿರಿ ಕಾಲದ ಆಗ ಅಬೋಕ ಪಂಚಬರುಣ ಮಾಯಬಡ ಬತ್ತನ್ನಾಡ ದಾನ ಈ ಸಂಸಾರ ಅಪೇಕ್ಷೆ ಪ್ರಕಾರ ಗ್ರಾಮ ದೇವರ ದಯಾದಿಯರ ಮಾಯ ಅನುಗ್ರಹ ಪ್ರಕಾರ ಬ್ರಹ್ಮತ್ತೋಡು ಕೆನ್ಯತಿ ದಿನ ಮಾಡು ಜಾಲ ಮುಂದೆ ಪಾರ್ಪಣಕ್ಕೆ ಏರನೆ ಚಪ್ಪರ ದುಂಪಗು ನಮ್ಮಿ ಸಂಸಾರ ಏಕಾರಾಶವಣಿ ಪಡಾರಿ ಬುದ್ಧನಂದಲ ಪತಿ ಮಾನ್ಯ ಏರ ಚಪ್ಪ ಬಾಲ್ಮಂಡಲ చెప్పడాయి ಮರೆ ಪನೆ ಮಂಡಲ ದೀನಂಚಿತ ಏರನೆ ಕೊಡಿ ಚಾಕ್ರ ಲೆಪ್ಪ ಬರೆ ಕೊರ್ಪೈನ ಲೆಪ್ಪೈನ ಐಬೀರ ಒರುವಾಡು ಬತ್ತ ಗಗ್ಗಾರ್ದಿಚ್ಚ ಇರುವರಣಿ ಮೂರ್ತಗಳಿಗೆ ರಾಜ್ಯ ಸಂಸಾರ ತನ್ನ ಮಾಯಂತ್ರ ಚಿತ್ತ ಬರ್ತಪ್ಪೆ ಈ ಮೂರ್ತಗಳು ವಿಷಗಲಿತನ ತಟ್ಟು ಮಾಡ್ಪಲ್ಲ ಅಮೃತದ ಗಳಿಗೆನೇ ಓದಗಾದ್ಕೊರ್ಲ ಸ್ವಾಮಿ ಮಾಯಮಂತ್ರ ದೇವತೆ ಯಾನ್ ಪನ್ಪುರ ಭಾರ್ಯತೆಯನ್ನು ಗುರಿಯರ್ ಪನ್ಪುರ ಬಾರಿಮಲ್ತೊಲ್ಲ ಕಾಂತು ಮೈದೆ ಪದ್ಧತಿ ಮೈದೆ ಪನ್ಪುರ ಬಾರಿಮಲ್ತೊಲ್ಲ ನಮ್ಮಿನ ಸಂಸಾರ ಮಂತ್ರ ಬಾರಿಮಲ್ತೊಲ್ಲ ರಾಮದೇವರ ಪಾದ ಬತ್ತೊಲ್ಲ ನಾಗಬರ್ಬರ ಚಿತ್ತ ಬತ್ತೊಲ್ಲ ಧರ್ಮದೇವರ ಧರ್ಮ ಬತ್ತೊಲ್ಲ ಸಂಸಾರದ ಭಕ್ತಂಚಿತುಲ ಆಕಾಶ ಬಿಡಲ್ಲ ಭೂಮಂಡೋಳಾಲ ಓಮಂಡಲ ಮಣಿ ನಮನ ಮಂಚಗಳಾಲ ಮನ ಮಂಚಗಳ ದೀಪಕ್ಕೆ ಬಿಡಾಲ ಪ್ರತಿಬಿಂಬಗಳ ಜಬಡಾಯಿ ಬಲಮಂಡೋಳಾಲ ಜಬಡಾಯಿ ದೀಸುಗಳಾಲ ದೀಸು ಜಬುಡ್ಲ ಪತ್ತರಿ ಮತ್ತೆ ಮತ್ತೆ ಬಿಡಾಲ ಪತ್ತ ಸಲ ಬಿಡಬಲ್ಲ ಕಟ್ಟಿ ಸುಮಗಳ ಮೇಯರ್. ನಾಗನ್ನೇ. ಸ್ವಾಮ್ಯಪ್ಯಮಯ ಮಂತ್ರ ದೇವತೆ ಗ್ರಾಮದೇವರನ್ನು ಮುದಿಯೊಂದು ನಾಗಗೆ ನಾಗಮಂಡಲ ಬ್ರಹ್ಮಗೆ ಬ್ರಹ್ಮಮಂಡಲ ಗ್ರಾಮದೇವರೇ ಕೊಡಿಯೇರು ದುಸ್ತ ನಡತನಾಡ ನಮಾಭೂತಾಲಯದ ಕಟ್ಟು ಪ್ರಕರಣ ನಮ್ಮ ಮಂತ್ರ ದೇವರಿಗೆ ಆಗ ಭೋಗ ಪಂಚಮ ಪ್ರಹೋಮನೆ ಎಂಬ ಸೇವನ್ನಾಡ ರಾಮನ ಭಕ್ಷಂಸರ ಶಕ್ತಿತಮಾದ ಅಧಿಕಾರ ಮೇರೆ ಮತ್ತೊಂದು ಮಾಯನ್ನಾಡ ಭಕ್ಷಂಸರ ಅಪೇಕ್ಷೆ ಪ್ರಕಾರ ಗೋಧುಲಿ ಮೂರ್ತರು ಏರಾ ಚಪ್ಪಲಿ ಪತಿಮಾನ ಏರಾ ಚಪ್ಪಲಿ ವಲಮನೋಡಿ ಚಪ್ಪಲಾಯಿ ಮರಪಾಯನ ಮಂಡಲ ದೀನಂಚಿತ ಮೇರನೆ ಕೊಡ ತತ್ತಿದ್ದಾರೆ ಬಳಸಿ ಬಂದ ಕೊಡುತ್ತಿ ಮಂಡ ದೀಸುತ್ತಿ ಕೇಳಿದ್ರು ಚಾಕ್ರದ ಮರ ಲೆಪ್ಪಾಯ ಬೇರೆ ಕೊರ್ಪಾಯನ ಲೆಪ್ಪಾಯನೇ ಐಪೀರ ಒರ್ವಾಳು ಮತ್ತು ಅಗಗ್ಗಾದ ಇರುವಾಳು ಮತ್ತು ಅಗ್ನಿಮಂಡಲ ಈ ಮೂರ್ತಗಳಿಗೆ ಕದಿರಾಮಣಿಯಾದ ಮಾಮಯದಂದಿ ಮತ್ತು ಸಂಸಾರದ ಮಂತ್ರ ಮಾಂತ್ರ ಬರ್ತಪ್ಪೆ ಮೂರ್ತಗಳಿಗೆ ವಿಷಗಳಿತನ ತಟ್ಟು ಪಾಡ್ಪಲ್ಲ ಅಮೃತದ ಗೈನೇ ಒದಗದ್ ಕೊರ್ಲ ಸ್ವಾಮಿ ಮಂತ್ರ ದೇವತೆ ಗ್ರಾಮ ಗ್ರಾಮದೇವರ ಮಾಧವತ್ತಲ್ಲ ನಾಗವರ್ಮನ ಚಿತ್ತ ಬತ್ತಲ್ಲ ಧರ್ಮದಲ್ಲ ಧರ್ಮದತ್ತಲ್ಲ ಸಂಸಾರದ ಭಕ್ತಂಚಿತುಲ ಆಕಾಶ ಬಿಡಲ್ಲ ಮೋಮಂಡೋಳಲ್ಲ ಮೋಮಂಡಲ ಮೋಮಂಚೋಳಲ್ಲ ಮನಮಂಚವದಿ ಪ್ರತಿಬಿಂಬಳಲ್ಲ ಪ್ರತಿಬಿಂಬ ಜಬಡಾಯಿ ಬಲಮಡಲ್ಲ ಜಬಡಾಯಿ ಬಲಮಡ ದೀಸುತ್ತಿಳಲ್ಲ ದೀಸುತ್ತಿಯ ಬಿಡಲ ಕಟ್ಟಿ ಶಮಗಲ ಮೆಯ್ಯಾರ ಬತ್ತ ನುಡಿ ಸಾನಂದ ಉಪಾರ. ನಮ್ಮೊಂದು ಬತ್ತರ ಸಂಸಾರ ನಂಬಿ ಕರ್ತಾವರ. ಅವಡು ಮತ್ತು ತರ ಆಗಲಿಗೆ ಬೊಡ್ತಿರ ಅಂತಿರ ಬೆತ್ತೋ ಮರಕ್ಕೆ ತಕ್ಕಂದ್ರೆ ಬಲ್ಲಿ ಬಲ್ಲಿ ತಕ್ಕಂದ್ರೆ ಗುರು ಬದಿಗೆ ಬಂದ ಪಾದು ಕೊಡಿ ಅಂತ ಸತ್ತ ಮಂತ್ರದ ಆಗಲಿಗೆ ಬಂದ್ಲಕದ್ರೆ ಮರಕ್ಕೆ ತಕ್ಕಂದ್ರೆ ಬಲ್ಲಿ ಬಲ್ಲಿ ತಕ್ಕಂದ್ರೆ ಮರಣ ಬಂದ್ಲಕದ್ರೆ ನಗ ಪಾದು ಕೊಡ್ತು ಆರು ಉಪ್ಪು ಬಂದ್ಲಕದ್ರೆ ಮರಟ್ಟು ಹೂ ಕಾಯಾದ ಬಂದ್ಲಕದ್ರೆ ಆಧಾರ ದೆಪ್ಪದ್ ಬರ್ತದೆ. ಈಗಲಿಗೆ ಸಂಸಾರ ಕೊಟ್ಟು ಬಂದ್ಲಕದ್ರೆ ಸೇತು ಕೊಟ್ಟಿದ್ದು ನನ್ನ ಸುತ್ತು ಬಂದ್ಲಕದ್ರೆ ಬಾಲಿಗೆ ಬಂದ್ಲಕದ್ರೆ ಜೀವನ ಮಾಗನಪತಿ ಮಾಲಿಂಗ ಸತ್ತ ಮಂತ್ರ ಗಣಪಾದಿಟ್ಟ ಮಕ್ಕಳು ಮಕ್ಕಳಿಗೆ ಕನ್ನಡ ಮಾಡು ಮಾಡ್ತಾರೆ ಬಲಿಪಾದ ಕೂಡ ಸುತ್ತಮುತ್ತ ಗಾಜಿನ ದೇವಿಯಲ್ಲಿ ಆಯ್ಲಕ್ಕನ ಇನ್ನಂತ ಪುಣ್ಯದ ಪಾಲು ನಿಖಿಲ ಪಾಲು ಎತ್ತಾದು ತ್ಯಾಗ ಕೊಡ್ತಿರ ಪುಣ್ಯದ ಮಂಡಿ ಏಳು ಸ್ವಲ್ಪ ಶಬ್ದ ಮಂತ್ರದ ಜೀವನ ಬಾಲ ಜೀವನ ಮುತ್ತ ಮತ್ತು ಮಕ್ಕಳಿಗೆ ನಿಖಿಲನಾದರ ಮಚ್ಚ ಕೂಲ ನೀರು ಸೇವೆಯನ್ನು ಮಾಡಿದ ಬಂದ ಚಿಕ್ಕರ ಮಕ್ಕಳು ಅತಿ ಸಂತೋಷ ಸೇವೆ ಚಿಕ್ಕರ ಮಕ್ಕಳ ಸೇವೆ ಚಿಕ್ಕರ ಮಕ್ಕಳ ಸಂತೋಷ ಜನಗುಣ ಗೋಲ್ಬೇಲಿ ಗೋಲ್ಬೇಲ್ ಗರ್ಗಲ್ಲ ಕೊಟ್ಟ ಕಟ್ಟವ ಹಲವು ಕುಟುಂಬದ ಮನ್ನ ಸಾವಿರ ಅಂದಗನೆ ಕಾಯನ ತನ್ನಗನೆ ಭುವನ ಕಡತನಗನೆ ಆನಂತರ ಕೊಟ್ಟದೇವಿ ಸೂತ್ರಗುಣಗಳ ಬಲಭದ್ರವಾದ ಸತ್ಯ ಮಂತ್ರದ ಸೂತ್ರಗುಣ ಮಂತ್ರದ ಬಲಿ ಬಲಿ ಬತ್ತಲೆ ಪತ್ತಲೆ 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 ಬಲಿ ಬಲಿ ಪತ್ತೊಂದು ಬಲಿ ಇದೇ ಬರ್ಪುನಿ ಇದೇ ಜಪ್ಲಿ ಪೂರ ತಗ್ಗಡ್ ದಿಟ್ಟು ಜಪ್ಲಿ ಏಳು ಬಣ್ಣ ಸಂಸಾರ ಐದು ಬಣ್ಣ ಸಂಸಾರ ಐದು ಬಣ್ಣ ಸಂಸಾರ ಕರ್ತವ್ಯ ಆದಿ ಬಣ್ಣ ಸಂಸಾರ ಧನ ಬೇರು ಮುಟ್ಟಲ್ಲ ಮಾತಾಡಲ್ಲ ಮುಟ್ಟಿರದ ಪೂರ ಮುಟ್ಟ್ಯಾರ ಬೈಬ್ಲಿ ಬೈಬ್ಲಿ ಬೇರೆ ಕಾಣತೆ ಅಂತ ಪಂದು ಬಾರ್ಲಿ ರೆಡ್ ಪಂದು ಬಾರ್ಲಿ ಯಾರು ಇಲ್ಲಿ ನಮಗೆ ನಾಲ್ಕು ಸಂಸಾರ ಅಲ್ಲೇ ಪಂದು ಬಾರ್ಲಿ ಪಂದು ಬಾರ್ಲಿ ಒಂದು ಬಾರ್ಲಿ ಒಂಜಿ ಬಾರ್ಲಿ ಒಂಜಿ ಬಾರ್ಲಿ ಇದು ನಾಲ್ಕು ಬಣ್ಣ ಸಂಸಾರ ಮಾತೆಲ್ಲ ಬಾರ್ಲಿ ಪರಂದು ಮಾತೆಲ್ಲ ಮುಗಿದು ಬಾರ್ಲಿ ಸಕ್ಕರೆ ಬಾರ್ಲಿ ಒಂಚಿ ಮುಡುದು ಬಾರ್ಲಿ ಮಾತೆಲ್ಲ ಮುಡುದು ಒಟ್ಟು ಚಿಮಟಿ ಬಾರ್ಲಿ ಬಾರ್ಲಿ ಸೈಡ್ ಬಾರ್ದು ಬಾರ್ಲಿ ನಡೆ ಬಿಡ್ಲಿ ನಮ್ಮ ಒಂದು ಬತ್ತಿನ ನಮ್ಮ ನಂಬಿ ಕಟ್ತಾರೆ ಓ ಬಲ್ಲೆ ಓ ಬಲ್ಲೆ ನಮ್ಮ ಒಂದು ಬತ್ತಿನ ನಮ್ಮ ನಂಬಿ ಕಟ್ತಾರೆ ಧರ್ಮಚಾರ ಮನಡು ಸಂಸಾರ ಮುಟ್ಟು ಕೊಡ್ತಿರೋ ಒಂಜಿಕೊಂಡೆ ಪೇರು ಕೊಡೋದಿಲ್ಲ ನೀವು ಒಂಜಿಕೊಂಡೆ ಪೇರಿಗೆ ಸಕ್ಕರೆ ಬಾರ್ದು ಫಲ ಬಾರ್ದು ಕೊಡ್ತಾರೆ ಅನ್ನ ಒಂಜಿಕೊಂಡೆ ಪೇರಿಗೆ ಸಕ್ಕರೆ ಬಾರ್ದು ಫಲ ಬಾರ್ದು ಕೊಡ್ತ ಸತ್ತ ಮಂತರದಾತ ಆ ಪಾಡ್ದಿರಂಚಿನ ಪೇರ್ದ ಸೀಪಿನ ಬರ್ಬಲಕದ್ರಿ ಈ ಸೀಕರ ಮಲ್ಕೊಲ್ಲಪ್ಪ ಪಾಡ್ದಿರಂಚಿನ ಫಲಂದ ಇಂಕ ಸೀಕರ ಮಲ್ಪರ ಅಪ್ಪಜಿ ಪಾಡ್ದಿರಂಚಿನ ಫಲಕ್ಕೂ ಫಲ ನಿನ್ನ ಸಂಸಾರ ಕುಟುಂಬದ ಆತ್ಮದ ಭಕ್ತಿಗೆ ತಾತುಕೊಳ್ಳ ಮದಿಪು. ಸತ್ಯ. ಒಂದು ಮಾನವ ಮಂತ್ರ ಪೇರತ್ತು ದೇವಾಲಯ ಕಡಿದ ಬೇತನ ಸತ್ಯ ಸುತ್ತು ಐನು ಬಗೆತ ಸುತ್ತು. ಕಾಮಧೇನು ಕಲ್ಪವೃಕ್ಷ ಚಿಂತಾಮಣಿ ಪಾರಿಜಾತ ಐರವತ ಮನ್ಪುನ ಐನು ಬಗೆತ ಸುತ್ತು ಕೊರೊಂದುಲ್ಲಾರು. ಸತ್ಯ. ಹೊತ್ತಾಂಚಿನ ನಂದದೀಪನ ಸ್ವಾಮಿ ನಮಗದ ಅರ್ಪಿತ ಮಲ್ತನ ಕಟ್ಟಿನಪ್ಪ ಗರಪವೆ ಬಿತ್ತನಪ್ಪ ಬೆಲಪವೆ ಮೆಲಾದ ಬರ್ಪಿನ ಮೈಂದಾದ ಬಲಿಪಾದ ಆವರ್ತಕ್ಕಂಥ ಕರವಗ ಧರ್ಮಚಾವರದ ಮನ್ನಡು ಸತ್ತ ಮಂತ್ರದ ಮಲ್ಪಾದ ಕುಡಿಯಲ್ಕ ಮನ್ಪಾದ ಕೊರ ನಿಕುಲ್ಕು ಮುಟ್ಟು ಕೊಡಿచిన ಒಂದ್ಕೊಂಡೆ ಬೇರೆ ಸಂತೋಷ ಬೇರೆ ಸಂತೋಷ. ಕರ್ತವ ಓಡ್ಲೆ ಬಾಯ್ ಬಾಯ್ ಬರಕ್ಕೆ ನೋಡಿ ಇಡಲಿ. ಸಂತೋಷ ಬೇರೆ ಸಿಕ್ಕರ ಮಲ್ತನವೆ ಈಗ ಕೊಡ್ತೇನೆ ಸೇರೆ ಬೇರೆ ಬೇರೆ ಸಿಕ್ಕರ ಮಲ್ತನವೆ ಬೇರೆ ಸಿಕ್ಕರ ಮಲ್ತನವೆ. ಸಂತೋಷ. ತೀರ್ಥ ಬಾಯ್. ಇವತ್ತು ಗಟ್ಟಿ ಅವಳು ಬೇರೆ ಬಣ್ಣ ಚಾವಡಿ ಓಡುವ ಗುಡಿ. ಸಂತೋಷ ಸರ್ಗರ್ರ ಮಧ್ಯತರ ಇನ್ನೂರು ಮುಟ್ಟ ಸಂಸಾರ ಬಂದ್ಬಲಕ್ಕಾದ್ರೆ ವೈದ್ಯರೆಡೆ ಬಂದ್ಬಲಕ್ಕಾದ್ರೆ ಏತ್ಲ ಹತ್ತು ದುಡ್ಡು ಖರ್ಚು ಮಲ್ಪ ಕಷ್ಟಪಟ್ಟಿತ್ತು ನಮ್ಮ ಬತ್ತಿ ಒಂದಿರಿ ಗಂಧ ಕೊರ್ಲಿ. ಇನ್ನು ವೈದ್ಯ ದತ್ತನ ದೈವ ದೈವ ದತ್ತನ ವೈದ್ಯ ವೈದ್ಯ ರಾಜನ ದೈವ ಒಂಜಿರ ಗಂಧಳು ಸರಿ ಮಲ್ಪ ಅದು ಆಧಾರ ಮಲ್ಲ they ಇಡೀ ಸಂಸಾರದ ಸೇವೆ ಪೂರ ಕಟ್ಟ ಮಾತ್ರ ಸಿಕ್ಕರ ಮೊದಲು ಉಂದೇ ಎನ್ನ ಮರ್ದು ನೆಟ್ಟ ನಿಕ್ಲೆ ಸರಿ ಮಲ್ತು. ಉಂದುಲ ಪಾಟ್ಲೆ. ಪಿರಿ ಬೊಕ್ಕ ಅವೇ ಒಂಜಿ ಮರಗಿಲಿ ತೀರಿದೆ ಪಿರಿ ಬೊಕ್ಕ ಮಾತಿರ್ ತೀರ್ಥ ಕೊರ್ಲಿ. ವಾಡ. ಈ ರೂಪದ ಈ ಮಣ್ಣನ್ನು ಮಾತ್ರ ಎನ್ನ ಕುಂಟಾಲ್ ಎಂತೆಲ್ಲ ಕಟ್ಟರಲ್ಲ ಕಾವಂತು ಬೈದನ್ನ ಕಟ್ಟರಲ್ಲ ಅತೆ ಇವಾಗ ಸಂಸಾರ ಬಂದ್ಬಲಕದ್ರ ಎಡಬಲ ಜೀವನ ಮಾಯ ಬಂದ್ಬಲಕದ್ರ ಮಧ್ಯಂತರ ಉಂಡಾದ ಆವರ ಬಂದ್ಬಲಕದ್ರ ಸ್ವೀಕಾರ ಮಲ್ತೊಂಬ ಲೆಕ್ಕ ಕುಂಟಾಲದಿಂದ ನಡತಿ ದೇವಗೆರೆದ ಮಾಯ ಕಾಂತು ಬೈದನ ಸರಂಗಪುರ ಅಸರ ಮಾಯ ಕಾಂತು ಬೈದ ಇಳುವಲಿಂದ ಪಟ್ಟ ಸುಂತುಲಾಡಿ ಬೇರೆ ಕೆಣತ ಆಲಮಾಡ ಮಧ್ಯೆರಡು ಕಲ್ಲು ಬಾಡದ ನಮ್ಮಿರು ದೊಡ್ಡ ಸಮುದ್ರ ಇಲ್ಲೋಕಿಲ್ಲ ಪಣತರ ಗಲಿಗಡಿ ಕೊಲ್ಲಾಯ್ದ ಬರಿವಿಡು ಜಪಾಸಿಂಗ್ ಹರಗರ್ಪಣಂತರ ಗಳಿಗೆ ಸ್ವಾಮಿ ಸತ್ಯ ಮಂತ್ರ ಕಂತಪ್ಪನಿಗೆ ದಾಲು ಕುಡಿದ ಗೆಲಿಗಡಿ ಸೇರಾರ ರೊಟ್ಟಿ ಮದ್ಮಾಲ ಪೆಲ್ಲದ ಗಜ್ಪು ಅಡ್ದ ಅರ್ಧ ಬಲ್ಸಂದ ಬರ್ತಾರೆ ಈ ಕಟ್ಟೆ ದಿಕ್ಕ ದೇಶ ನಾಲ್ಕು ರಾಜು ಬಂಡೆ ದೇಶ ಬಾರಿಗಿರಿ ಮತ್ತೆ ಕಟ್ಟೆ ಪುರಪಂತವರ ಕಾಂತು ಬೇದ ಮತ್ತೆ ಕಟ್ಟೆ ಮಧುಮಾಂಸಾರ ಕಣ್ಣುಡ್ದು ಗಲ ರೂಪಾಯಿ ಸಂತೋಷ ರಾವರಪ್ಪನವೇ ಅವರಪ್ಪ. ಸಂತೋಷ. ಮಧುಮಾಂಸ ಶೀಘ್ರ ಮತ್ತು ತಪ್ಪು ಕಂಡ ಮಡದೇವರು ಬಾಲವರು ಅಜ್ಞಾನದವರು ಭಯಂಡೆ ನಲ್ಲ ಭಯಂಡೆ ನಿಖಿಲಿಗೆ ಏಜತ್ತೆ ರಾಜ ಮಗನ ಬೆಳ್ಳೆ ಕೊಂದು ಮತ್ತೊತ್ತರ ಮಕ್ಕಳರ ನಮ್ಮೋಡು ಬರ್ತಾರೆ ಅಂತ ಅಲ್ಲ ನಮಗೆ ಇರ್ತವೆ ನಮ್ಮೋಡು ಬರ್ತಾರೆ ಅಂತ ನಮಗೆ ಇರ್ತವೆ ನಮ್ಮೋಡು ಬರ್ತಾರೆ ಅಂತ ನಮಗೆ ಇರ್ತವೆ ಮತ್ತೊತ್ತರ ಮಕ್ಕಳರ ಮತ್ತೊತ್ತರ ಹೆಂಗುರ ಬಹುಪುರ ಸಂತೋಷ ಸಮಾಯ ಸಂತೋಷ ಸಂಸಾರ ನಂಬುರ ಇಂದು ಸಂತೋಷ ಸತ್ತಮಂತರ ಸಂತವನ್ನ ವಿಧಗಣ ಕಪಟಮಣ್ಣ ಗೋಡಮಟ್ಟ ಮನ್ಪಾರಗತ್ತು ವೇಲಪತ್ತು ಮನ್ಪಾಡಿ ಜ್ಞಾಪಲನ್ನು ಆವಂದಿಲೆ ಬೆರನ್ನು ದೇವರಿಗೂ ಅರುಣುತ್ತಿದ್ದ ದೇವರಿಗೆ ಬಲಿತಿದ್ದ ಮುತ್ತಾರಮುತ್ತಿದ್ದ ಬಲಿ ಏಳನೇ ಬಲಿದಲೆ ಬೆಲೆ ಕಕ್ಕಡುವ ಏಳಿಗಿಂಡರೆ ಒಂಜಿಗಿನ ಕಂಚಿಗಿನ ಬತ್ತುತ್ತಲ್ಲಿ ಕಂಚಿಗಿನ ಅನುಮಲ್ಪ ನೇಮಪ್ಪವ ನೆಮ್ಮಡದಲ್ಪ ಮಂಚೋಣ. ಪಟ್ಟಿಕೊಲ್ಲ ಹೋಗಿ. ಪಟ್ಟಿಗೊಲ್ಲ ತಿರುಗುಲ ಹತ್ರ ತಿರುಗುಲ. ಎಕಡೆ ಬಂಡಾರ ಬಂಡಾರ. ಸ್ವಾಮಿ ಸತ್ತ ಮಂತ್ರದ ಮಂತ್ರ ಜಾತ್ರೆ ಕಟ್ಟ ಉಪ್ಪಾಡಿ ಪಕ್ಕ ವಿಮಾನ ಸಂಸಾರ ಮಾತಾಡಿ ಮಾತಾಡಲಿಕ್ಕೆ. ಹೌದು, ನಾನೇ. ಹಾಂ, ಬಲೆ ಏರು ಯಾಕಡೆ ಪೂರ ಬಂದೊಂದು. ಹಾಂ, ನನ್ನ ಬಲೆ. ನೀರ್ದ. ದುಡ್ಡುದಲ್ಲೊಂಜಿ ಪತ್ತೊಂದು, ದುಡ್ಡುದಲ್ಲೊಂಜಿ ಪತ್ತೊಂದು. ಅಣ್ಣ, ಈರು ತೆಗೆದು ಬರೋಡು, ಕೈ ತೆಗೆದು ಬಲೆ. ಮನೆ ಹೋಗು. ಗ್ರಾಮದಲ್ಲಿ ಬಾದಂತ ಅಮೃತಗಳಿಗೆ ನಿನಮನ ಮಂಚನ ಪರಿಪೂರ್ಣ ಪದ್ಧತಿಯಲ್ಲಿ ಸಿರಾವಲ್ಲ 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 ಅಂತ ಪೂಪಾಡ್ದು ಪ್ರಾರ್ಥನೆ. ಕುರ್ತಾ ಮಿಲಿನೇ ಬರುತ್ತೆ.